39ನೇ ವರ್ಷದ ಉಬ್ಬಾರದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟಡ್ ನಾಯರದ ಎಲ್ಲೆ ವಿಭಾಗಡ್ A B medal ಮಲ್ತೆರ್ ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ಹರಿಪ ಶೆಟ್ರ್ ನೇರ್ಲು ನಮ್ಮೊಟ್ಟಿಗೆ ಮಿಜಾರ್ ಹರಿ ಮೀನಾಕ್ಷಿ ಟೀಮ್ the ಮಾತಾ ಸದಸ್ಯರು ಒಳ್ಳೆರು. ನಮಸ್ಕಾರ ಶೆಟ್ರೆ, congratulation. Thank you, thank you. ಪನ್ಲೆ, ಎಂಚಾಂಡ್ ಈ ಕಂಬಳ? ಒಂದು ಎಂಕುಲು ಸ್ಟಾರ್ಟಿಂಗ್ ಪಾರ್ನಾಗ ಐನಿತ ರೇಸ್ತುನ ಕಮ್ಮಿ ಇತ್ತುಂಡು. ಆಂಡ ಮುರ ನಿಂಚ್ ಕುದಿ ಮಲ್ತು ತೂತ. ಆಂಡ ಎಂಕ್ಲೆ ಒಂಜಿ ಎ ಬಿಲ ಸಟ್ ಅವಡ್ದ ಪಂಡ ಬಿ ಇರ್ಲು ಆತ್ ಸಟ್ಟಿಂಗ್ ಒಂದಿತ್ತಿಜಿ. ಅವ ಒಂಜಿ ನಮ್ಮ ಅರಿವಿನಾಕ್ಷಿ ಇರ್ಲು, ಬೊಕ ಒಂಜಿ ಐನು ಕೇಳ್ದ ರೋಷನ್ ಇರ್ಲು, ಬೊಕ ನಮ್ಮನ ಮುರ್ಕತ್ ಪಲ್ಪೆ ರಾಲ್ಸನ್ ರಾಲ್ಸನ್ ಆರ್ನೇ ಇರು, ಬೊಕ ನಮ್ಮನ ಬೈಲೂರ್ದ ಸದಾನಂದ ಶೆಟ್ಟರ್. ಅವು ಕಟ್ಪಾಡಿ ಕಂಬಳಡ್ ಫಸ್ಟ್ ಆಂಡ್, ಪುತ್ತೂರು ಕಂಬಳಡ್ ಸೆಕೆಂಡ್ ಆಂಡ್. ಐಟ್ ಬೊಕ ರಡ್ಡ್ ಕಂಬಳಡ್ ಎಂಕ್ಲೆ ಬೇರೆ ಬೇರೆ ಸೋತ. ಇತ್ತೆ ಸೋತಿನ ಒಂಜಿ ರಡ್ಡ್ ಕಂಬಳ ಕವರ್ ಮಲ್ಪೊಡು ಬಂದಿತ್ತು. ಒಂಜಿ ನಾಲೈನ್ ಮೆಟ್ಲು ಮಲ್ಪೊಡು ಒಂದು ಬಾರಿ ಪ್ರಯತ್ನ ಉಲ್ಲ. ಟೀಮ್ ಸೇರ್ದ ಮಸ್ತ್ ಜನ ಉಲ್ಲ. ಸಂಘಟಿತ ಪ್ರಯತ್ನ. ಸಂಘಟಿತ ಪ್ರಯತ್ನ, ಮಾತೇರ್ನ ಪ್ರಯತ್ನ. ಅಂದ್. ಅಂಚ ಅಂದ್. ಒಂಜಿ ಮರ್ಯಾದೆ ಒರಿಂಡು ದೇವರ ಮುಲ್ತ ಸಹಸ್ರಲಿಂಗೇಶ್ವರ ಮಾಕಾಳಿ ಅಮ್ಮಲ ಒಂಜಿ ಮರ್ಯಾದೆ ಒರ್ತೇರೆ ಎಂಕಲ. ಪಂಡಿತ ನಾಲ್ ಯಜಮಾನ್ರನ್ನ ಎರ್ಲು ಉಲ್ಲ. ಯಜಮಾನರು ಎರ್ಲು. ಸಂಘಟಿತ ಪ್ರಯತ್ನ. ಸಂಘಟಿತ ಪ್ರಯತ್ನ. ಅಂಚ ಮೇಜರ್ ಹರಿಮ್ ಹರಿಯಪ್ ಶೆಟ್ಟರ್ನ ಬುದ್ಧಟ ಗಿಡ ಎಂಕುಲು. ಅಂದ್ ಗಿಡ ಏರು. ಗಿಡ ಏರು. ಅಂದ್. ಈ ಸರ್ತಿ ನಾಯರದಲ್ಲಿ ವಿಭಾಗ ಎ ಬಿ ಆತಂಡ ನಿಕ್ಲೆನ ಫಸ್ಟ್ ಆಯ್ನ? ಒಂದು ಇದ ಮಟ್ಟದ ಈತ ಕಂಬ್ಲೋಡು ಫಸ್ಟ್ ಫಸ್ಟ್ ಆಯ್ನಿ. ಉಪ್ಪಿನಂಗರದ ಕಂಬ್ಲೋಡು ಮಿಜಾರ್ ಹರಿಮೀನಾಕ್ಷಿ ಬುದ್ಧಡು ಎ ಬಿ ಆಯ್ನಿ. ರೋಷನ್ ಪೂಜಾರಿ ಬನ್ನಿ, ನಮಸ್ಕಾರ. ಬನ್ನಿ ರಘು ಪಾತ್ರೆ, ಬನ್ನಿ. ಎಂಚಾಂಡ್ ಕಂಬಳ? ಖುಷಿ ಅಂಡ್ ಅದೇ ಬಾರಿ ಬಂಗ ಬರ್ಪ. ಅಂಚ ಒಂಜಿ ಮೆಡ್ಲಾಂಡ್ ಆರ್ ಮಸ್ತ್ ಬೆರಿದಾಗ ಒಂದ್ ಪನ್ನ ಕಟ್ಟುಗ ಕಟ್ಟುಗ ಪನೊಂದಿತ್ತು. ಬಟ್ ಏನ ಪನ್ನಗ ಒಂದ್ ಅಂಚಿ ಇಂಚಿ ಅದು ಒಂಜಿ ಫೈನಲ್. ಮಾತೆಲ್ಲ ಯೋಗ ಯೋಗ ಯೋಗ. ಯೋಗ ಬರೋಡು ಅಂದ್ ಐದು ಒಂಜಿ ಕಟ್ಟುಗ ಅಂದ ಅಂಡ್ ಅಂಚ ಮೆಡ್ಲ್ ಮಲ್ತ ಕಟ್ಟುದು. ಬೊಕೊಂಜಿ ಪಂಡ್ರೆ ಇತ್ತಂಡೆ ಎಂಗ್ಲ ಪಟ್ಟೆ ಗುರುಚರಣ್ ಎ ಬಿ ಗಿಡ ತಿನ್ನಿ ಮೆಟ್ಲು ಮಲ್ತು ಕೊರಿಯರ್. ಗುರುಚರಣ್ ಮಸ್ತ್ ಎಂಗ್ಲ ಈ ಸತ್ತ ಲಕ್ಕಿ ಸ್ಟಾರ್ ಪನೊಂಡಿಯರ್. ಶೆಟ್ರೆ, ನಮಸ್ಕಾರ, ಕಂಗ್ರಾಚುಲೇಷನ್. ಈರ್ನ ಪೂತಾರುಡು ಎರು ಗಿಡದ ಮುಲ್ಪ ಎ ಬಿ ಮೆಡ್ಲಾಂಡ್. ಎರು ಗಿಡ ಏನಾರು ಗುರುಚರಣ್ ಉಲ್ಲೇರು ಪಲ್ಲೆ ರಡ್ಡ್ ಪಾತೆರ. ಎಂಗ್ಲ ಜಾವಣೀರ್ ಪೂರ ಈ ಒಂಜಿ ಎ ಬಿ ಆಪಿಲಗ ಮಾತ ಸಹಾಯ ಮಲ್ತದು ಮಲ್ತೆರ್. ಅಂಚ ಅದು ಒಂಜಿ ದೇವೆರ್ ಎಡ್ಡೆ ಕೊರಿಯರ್ ಆಶೀರ್ವಾದ. ಅಂದ್. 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 ಪೋಯ್ ಸರ್ತಿ ಕೂಟಕ್ ಬರ್ತಾರೆ. ಪೋಯ್ ಸರ್ತಿಲ ರಡ್ಡ್ ಮೂಜಿ ಮೆಟ್ಲು ಮಲ್ತಿತ್ತಾರೆ ಎಂಗ್ ನೆನಪಿಪ್ ಲೆಕ್ಕ ನಾಯರ್ದೆಲ್ಲ ವಿಭಾಗಡ್. ಗುರುವಣ್ಣ, ಕಂಗ್ರಾಚುಲೇಷನ್ಸ್. Thanks. ಪಲ್ಲೆ, ಈ ಸರ್ತಿದ ಕಂಬಳ ಎಂಚಾಂಡ್? ಇನಿತ ಕಂಬಳ ಬಗ್ಗೆ ರಡ್ಡ್ ಪಾತೆರ ಈ ಪನ್ಪುನ. ಸತಿದ ಸೀಸನ್ ಬಾರಿ ಶೋಕ ಅಂಡ್. ಎಂಕ್ ಮೆಡ್ಲ್ ಅರಿಮೀನಾಕ್ಷಿ ಮಾಣಿ ನೆಟ್ಲಾನ್ ಕಟ್ಪಡ್ಡಾಂಡ್, ಪುತ್ತೂರ್ಡಾಂಡ್. ಇನಿ ಎ ಬಿ ಮೆಡ್ಲಾನ್, ಬಾರಿ ಖುಷಿ. ಅಂಚ. ಎನ್ನದ್ಲ ಎತ್ತುಜ ಇಂದಾಪನ ಪೂರ ಎನ್ನದಿತ್ತುಜ ದಾಲ ಹಾ. ಚಾನ್ಸ್ ಇಡು? ಚಾನ್ಸ್ ಪೂರ ಕಮ್ಮಿ ಅದ. ಅವು ದಾಲ ಎತ್ತುಜಿ. ಹಾ, 13 ಪಾರ್ದಿತ್ತ. ಇತ್ತೆ ರಡ್ಡ್ ಸುತ್ತ ಲಾಯ್ಕ್ ಪಾರ್ಂಡ್. ಅಂಚ ಎನ್ನದಿತ್ತು ಪೂರ ದೇವರನ ಆಶೀರ್ವಾದ. ಆ ದೇವರನ ಮಿತ್ತ ದಾಲ. ಹಾ, ಪೂರ ಅವ್ರನ ಆಶೀರ್ವಾದ ಅಂದ. ಹಾ. ಟೀಮ್ದ effort. ಇಡೆ ಬನ್ನಾಗ ಎನ್ನದಿತ್ತು ಎಂಕ್ ಇದ ಮುಟ್ಟ ಮೂಲು ಮೆಡ್ಲಾತಿಜ. ಇನ್ನೊಂದು ಸೆರುಗಿಡದೆ ಇವಳು ಫಸ್ಟ್ ಸುರುವೆ. ಹಾ, ಅವಳೆ ಕಟ್ಟೆ ಕೈ ಮುಗಿದೆ. ಇವಳು ಒಂಜಿ ಮೆಡ್ಲ ಅವಳು ಮೂಲು ಉಂಡು. ಅಂಚ ಎ ಬಿ ಆ ದೇವ್ರದೇ ಟಾಂಡ್. ಬಾರಿ ಖುಷಿ ಆಂಡ್. ಹಾ, ಬಾರಿ ಖುಷಿ ಆಂಡ್. ಪಾರಸ್ ಪೂರ ಸಂಘಟಿತ ಪ್ರಯತ್ನ. ಇರ್ನ ಏರುಪುಟ್ನಾರಿ ಇನಿ ರಡ್ಡ್ ಎ ಬಿ ಏರು. ಎಂಕಲ್ನ ಒಂಜಿ ಕಟ್ಪಾಡಿ ರವಿ ಅಣ್ಣ ಪಂದೆ ಮೇರೆ ಬೈಲೂರು ಸದಸ್ಯ. ಅವು ಇರುಕು ಮೇರೆ ಬೋಡು ಬೇತೆ ಏರು ಇಜ್ಜಿಡ ಅವು ಲಕ್ಕುನೆ ಇಜ್ಜಿ. ಬೊಕ್ಕ ನಮ್ಮನ ಗುರೇನ್ ಕೆರೆ ಲತಿಪುರು, ಬೊಕ್ಕ ಮರಡಿ ಅಸ್ಲಾಂ. ಅಂಚ. ಹಾ. ಬಾರಿ ನಮ್ಮ ಪಂಡೆ. ಪಲ್ಲೆ ಬೇರೆ. ಬಾರಿ ಖುಷಿ. ಹಾ, ಬಾರಿ ಖುಷಿ ಆವೊಂದುಂಡು. ಮಸ್ತ್ ವರ್ಷ ಮೆಡ್ಲ ಒಂಜಾಣ ಎಂಕ್. ಮಲ್ಲ ದುಡ್ಡು ಕೊಡ್ತಾರೆ. ಬಾರಿ ಪುದಾರ್ ಇತ್ತಿನಾರು. ರಿಯನ್ ರಾಲ್ಸನ್ ಪಾಯ್ಸ್ ಡಿಸೋಜ. ಅಂದ್, ಆರು ಮಸ್ತ್ ಎರುಪುರ ಮಲ್ತ್ ಕೊಡ್ತೇರು ಬೇತೆ ಬೇತೆ ಟೀಮ್ ದಕ್ಲೆಗ್. ಅಂದ್ ಲೇಗ್ ಬಾರಿ ಬೇಜಾರ್ ಇತ್ತು. ಆಂಡ ಇತ್ತೆ ಮೆಡ್ಲ ಬಾರಿ ಖುಷಿ ಆವೊಂದು. ಸೆಟ್ರಿಂಗ್ ಬಂದಿತ್ತೇರು ಕೊರ್ಬೆ ಎನ್ನ ಎರು ಉಂಡು. ಈ ಕಡ್ಡೆ ಮೆಡ್ಲ್ ಮಲ್ತ್ ಕೊರ್ಪೆ ಬಂದಿತ್ತೇರು. ಅಲ್ಪ ಆದ್ರೆ ಒರ್ಪಾಯರ. ಅಂಚ ಮಾತ ಮೇರೆ ಅಂಚಾಂಡ ಅಶೋಕ್ ಶೆಟ್ರ್. ಲತೀಫೇರ್ ಮೇರೆ. ಲತೀಫೇರ್ ಅಂದ. ಅನ್ನೆರೆ ಅನ್ನೆರೆ ಅಂದ್ ಮೇರೆ ಪನವಿಲ್ ಫ್ರೆಂಡ್ ಕೋಟೆ ಅಂದ್. ಎಂಗಲ ತುಂಬ ಕರಿಂಜಡಿ ಇಪ್ಪುನಗಲ ಮೂಲು ಮೆಡ್ಲ್ ಆತನೆ. ಎಂಕಲೆಗ್ ಸೀರೆ ಚಾಂಪಿಯನ್ಶಿಪ್ ಮೆಡ್ಲ್ ಮಲ್ತ್ ಕೊಡ್ತೇರೆ. ಒಂಜಿ ಕಾರ್ದ ಒಂಚೂರು ಬೇನೆಟ್ ಇನ್ನೊಂಚೂರು ಪಾರ್ ರಾಜ್ಯಾರಿಗೆ ಒಂದು ಫಿಟ್ನೆಸ್ ಒಂಚೂರು ಅಗತ್ಯ ಉಂಡು. ಆಂಡಲ ಇನಿ ಮಗ ಏರನ್ ಗಿಡ ತೇರು ರಡ್ಡು ಸುತ್ತು ಗಿಡ ತೇರು. ಬೊಕ ಗುರು ಗಿಡ ಏರು ಅರಿಮಿನಾಕ್ಷದ ಕಾಲೆ ಬಂದ್. ಅರಿವಿನಾಕ್ಷದ ಕಾಳೆ. ಆ ಮರಣ ಬಾಗ ಕಟ್ಪಾಡಿ ಕಂಬಳೋಟ ಮೆಟ್ಲ ಆತಂಡೆ. ಲಾಸ್ಟ್ ಇಯರ್ ರಡ್ಡು ಮೆಟ್ಲ ಆತಂಡೆ. ಈ ಸಲ ಕಟ್ಪಾಡಿ ಕಂಬಳೋಟ ಪುತ್ತೂರು ಕಂಬಳೋಟ ಮೆಟ್ಲ ಆತಂಡೆ. ಮನೆ ಪುತ್ತೂರುಡ್ಲ. ಮೆಮ್ಮಗೆ ಮೆಟ್ಲ ಆತಿ. ಇಮಾಗಲ ನಮ್ಮನ ಬೈಲೂರ್ದ ಬೊಲ್ಲಾಗಲ ಮೆಟ್ಲ ಆತೀನಿ. ಸದಾ ಸೆಟ್ಟಣ ಇಮೆ ಐನೋ ಕೇಳ್ದ ರೋಷನ್ ರೋಷನ್ ಅನ್ನ ನೀರು ಮೊರನೆ ಒಂಜಿ ಮಸ್ತ್ ದುಡ್ಡು ಕೊರ್ದು ಗೆತ್ತೊಂದಿರೆ. ಒಂಜಿ ಮೆಟ್ಲು ಮಲ್ತು ಆಂಡ್ ಮರ್ಯಾದೆ ಒರಿನ್ ಎಂಕಲ. ಆರ್ನಾಲ ಮರ್ಯಾದೆ ಒರಿನ್, ಎಂಕಲಲ ಮರ್ಯಾದೆ ಒರಿನ್. ಇಮೆ ಎಂಕಲ ಬಲ್ಲೆ ಬೈಲೂರ್ದ ಬೈಲೂರ್ದ ಸದಾನಂದ ಶೆಟ್ಟಣ್ಣ ಬಲ್ಲೆ. ಮುಕ್ಳು ಬರ ಆಕಲ. ಆರ ಟೀಮ್ ದಾರ್ blue blue shirt ದಾರ್ ಮೇ ರವಿ ಅಣ್ಣೆಲ್ಲ. ಆರ್ನ ಒಂದು ಆರೆಗೆ ಬೊಲ್ಲನ ಆರೆ ಬಿಡೋಡು ಬೇತೆ ಇರ್ಲ. ಒಂದು ನಮ್ಮನ ನಮ್ಮ ರೋಲ್ಸನ್ ಅನ್ನ ನೀರು ಚಿಟ್ಟೆ ಮುರ್ಕತ್ ಪಲ್ಕೆ. ಹಾ, ಅಂದ್. ಮಾತಾಡಲ್ಲ. ಕಂಗ್ರಾಚುಲೇಷನ್. ಒಂದು ಸಂಘಟಿತ ಪ್ರಯತ್ನ. ಉಪ್ಪರ್ದ ಕಂಬಳಡ್ ಎ ಬಿ ಮೆಟ್ಲಾಂಡ್. ಎಂಗ್ಲೇಡ್ ಪಾತ್ರ ಮಸ್ತ್ thanks, ಧನ್ಯವಾದ.